ಕಾಂಡೆ ಕಾಂಡೆ ಲಕ್ಕದ ತುಲೆಗೆ ಕಿಚನ್ ಬೈದೆ ಡೈರೆಕ್ಟ್ ಕಿಚನ್ ಬತ್ತದು ಬ್ರೇಕ್ಫಾಸ್ಟ್ ಮಲ್ಪುನೆ ಯಾನ್ ಉಂದು ತಿಂಡಿ ಅರೆಗ್ ಮಾತ್ರ ಅರ್ಬೆ ಲಕ್ಕುವೆರು ಯಾನಾರ ದೀಪ ಮೀದ ದೀಪ ಪಾಡ್ರೆ ಪೋನಗ ಯಾನ್ ಲಕ್ಕುನು ಕಾಂಡೆ ಲಕ್ಕುನು ಪಂಡ ಆಪಿನ ಎಂಕ್ ಉಂದು ಅರೆಗಂಜಿ ತಿಂಡಿಲ ಚಾಲ ಮಲ್ತ್ ಕೊರ್ದು ಬೊಕ್ಕ ಯಾನ್ ಮೀಯೆರೆ ಮಾತ ಪೋಪಿನಿ ಅರಿಚ ದೀಪ ಪಾಡೊಲ್ಲೆರ್ ಕಾಂಡೆದ ನಿದ್ರೆ ಪಂಡ ಬಾರಿ ಒಂಜಿ ಸುಖ ಆತ ನಿದ್ರೆ ಲಕ್ಕುನು ಆಪಿನ ಎಂಕ್ ಅವು ಕಾಂಡೆ ಬೇಗ ಲಕ್ಕೆರೆಗ್ ಆರು ಏತ್ ಗಂಟೆ ಲಕ್ಕುವೆರ್ನ ಎಂಗೆ ಗೊತ್ತಿಜ್ಜಿ ನಾಲ್ ನಾಲ್ ನಾಲರೆ ನಾಲ್ ಗಂಟೆ ಲಕ್ಕುವೆರ್ ಅವೆ ದುಂಬೆ ಲಕ್ಕುವೆರ ಗೊತ್ತಿಜ್ಜಿ ಪಂಡ ಆತಲ ನಿದ್ರೆ ಎಂಕ್ ಬಯ್ಯ ಜೆತ್ತುಂಡ ಕಾಣೆಲ್ ಲಕ್ಕುನೆ ಯಾನ್ ಅಂಚ ಅವ್ಲ ಬಾರಿ ಬಂಗೋಡ್ ಲಕ್ಕೊಂದು ಬರ್ಪಿನಿ ಅದೆಲ್ಲ ನಿದ್ರೆ ಬುಡ್ಪುಜಿ ಕಣ್ಣಡ್ ತಿಂಡಿ ಮಲ್ಪುನತ್ತಡ ಯಾನ್ ಜೆಸೊಮ್ಮೆನೆ ಆರು ಲೇಟ್ ಆಪುಂಗೆ ಐಕ್ ಬೇಗ ಬೇಗ ಮಲ್ಪೆರೆ ಅನ್ಪೆರ್ ಐಕ್ ಕಸ್ರ ಲಕ್ಕುನಿ ಜನ ಲಕ್ಕುನೆ ಇಜ್ಜಿ ಅದಾಗಲ ಬಾರಿ ನಿದ್ರೆ ಅನ್ನ ತುಲೆ ದೀಪ ಪಾಡೊಂದುಲ್ಲೆರ್ ಮುಲ್ಪ ತುಲೆ ಎಂಕಲ ವಿಂಡೋಡು ಏತ್ ಡಸ್ಟ್ ಬರ್ಪುಂಡು ತುಲೆಗೆ ಏತ್ ಮಣ್ಣು ಮಣ್ಣು ಕುಲ್ದುಂಡು ತುಲೆಗೆ ಪೊಯ್ಯ ಪೊಯ್ಯೆ ಡಸ್ಟ್ ಬತ್ತ್ ಕುಲ್ಲು ಕುಲ್ಲುದು ಪೊಯ್ಯೆನೆ ಆತುಂಡು ಅವು ಒಂದ್ ಯಾನ್ ರಡ್ಡ್ ಕಂಡಿಡ್ ಗಿಡ ನಡ್ತಿತ್ತೆ ಅವು ಸೈದುನು ಉಂದೊಂಜಿ ಬಿಸತ್ತಿ ಉಂಡತ ಅವು ಪಿದಾಡಿ ಏರ ಪಾಡ್ದಿನಿ ಉಲಾಯಿಗ್ ಪಂಡ ವಿಂಡೋಡ್ ಇತ್ತುಂಡು ಅಲ್ಪ ಪಿದಾಡಿ ಏನೋ ಒಂಜಿ ದೀತೆರ್ ಅಲ್ಪ ಬೊಕ ಅವೆಕ್ ಕ್ಲಿಪ್ ಪಾಡ್ದ ಅವು ರಡ್ಡ್ ಕ್ಲಿಪ್ ಓಪನ್ ಆತುಂಡು ಅಂಚಾಗ್ಲ ಅವೇನು ಓಪನ್ ಮಲ್ತ್ ಇಂಚ ಉಲಾಯಿ ಪಾಡ್ದ್ ಕೊಡ್ತೀನಿ ಇಂಚ ಪುಲ್ಪ ಇತ್ತುಂಡು ಒಂಜಿ ರೂಮುಡು ಜನ ಉಂಡುನ ಗೊತ್ತುಂಡು ಆಂಡಲ ಉಂದು ನೈಫುನ್ ಪೂರ ಇಂಚ ದೀದ್ ಪೋತೆರ್ ತುಲೆಗೆ ವಿಂಡೋಡ್ ಎಂಕಲ್ನ ಪಿದಾಯ್ಡ್ ಅಲ್ಪ ಗ್ರೌಂಡ್ ಫ್ಲೋರ್ ಅತ ಪಿದಾಯ್ಡ್ ಉಸುದು ತಿಂದದ್ ಬಸದ್ ಪೂರ ಅಲ್ಲ ವಿಂಡೋಡ್ ಮಾತ ದೀದ್ ಪೋಪೆರ್ ಉಂದು ಏನೋ ಸೈಕಲ್ದ ಸಾಮಾನ್ ಏನೋ ಅಲ್ಪ ದೀತೆರ್ ಮಸ್ತ್ ಮಣ್ಣು ಉಂಡು ತುಲೆ ಈತ್ ಮಿತ್ತುಡೊಂಜಿ ಕ್ಲೀನ್ ಮಲ್ತೆ ಯಾನ್ ಇಂಚ ಸೈಡ್ ಸೈಡ್ ಕ್ಲೀನ್ ಮಲ್ತೆ ಬೊಕ ಉಂದು ಧೂಳು ಉಂಡತ ಅಂತೆ ಮಣ್ಣುಡು ಇಂಚ ಗೋರ್ಗ್ ಎತ್ತೆ ಕೈಟ್ ಅಂಡಲ ಈತ್ ಉಂಡು ಅವು ಎನ್ನಡ ಆಪುಜಿ ಕ್ಲೀನ್ ಮಲ್ಪೆರೆ ಮಸ್ತ್ ಉಂಡು ತುಲೆ ಒಂತೆ ಗೋರ್ಗ್ ಎತ್ತಿನಿ ಯಾನ್ ಮುಲ್ಪ ನನ ಅವು ರಜೆಕ್ ನನ ವ್ಯಾಕ್ಯೂಮ್ಡ್ ಕ್ಲೀನ್ ಮಲ್ಪೊಡಾಪುಂಡು ಆರ್ ಇಪ್ಪನ ರಜೆಕ್ಕೆ ಮಲ್ಪೊಡು ಅರ್ನಲ ಹೆಲ್ಪ್ ಬೋಡಾಪುಂಡು ಇಚೇನ ಉಂದು ಗ್ಲಾಸ್ ಪೂರ ಒಂತೆ ಕ್ಲೀನ್ ಮಲ್ತೊಂದುಲ್ಲೆ ಒಂತೆ ಟಿಶ್ಯೂನ್ ಚಂಡಿ ಮಲ್ತುದು ಒಚ್ಚುನು ಬೊಕ್ಕ ಬೊಕ್ಕ ಡ್ರೈ ಟಿಶ್ಯೂಡ್ ಒಚ್ಚುನು ಅದಗ ಒಂತೆ ಕ್ಲೀನ್ ಆಪುಂಡು ಬೊಕ್ಕ ಅವೇನು ಪೂರ ರಜೆಕ್ ಮಲ್ಪುನು ವ್ಯಾಕ್ಯೂಮ್ ಕ್ಲೀನರ್ಡೆ ಮಲ್ಪೊಡು ಧೂಳು ಪೂರ ಅವು ಮಸ್ತ್ ಬಂಗ ಆಪುಂಡು ಇಜ್ಜಂಡ ಅಂಚ ಪೂರ ಒರ್ತಿಗ್ ಆಪುಜಿ ಅವು ಕ್ಲೀನ್ ಮಲ್ಪೆರೆ ಅವು ಏತ್ಗ್ ಎತ್ತುಂಡಲ ಬರಂದೆ ಇಪ್ಪುಂಡು ಗ್ರೌಂಡ್ ಗ್ರೌಂಡ್ ಫ್ಲೋರ್ ಗೆತ್ತಂಡ ಒಂದೇ ಅವಸ್ಥೆ ಡಸ್ಟ್ ಬರಂದೆ ಇಪ್ಪುಂಡು ಅದೆಲ್ಲ ಕ್ಲೀನ್ ಮಲ್ತೊಂದು ಇಪ್ಪೊಡು ಆಪುಂಡು ಉಲಾಯಿಗ್ಲ ಅಂಚನೆ ಸೋಕೇಸ್ಡ್ ಪೂರ ಮಸ್ತ್ ಕುಲ್ಲುಂಡು ಅದೆಲ್ಲ ಕ್ಲೀನ್ ಮಲ್ತೊಂದು ಇಪ್ಪೊಡು ಇತ್ತೆ ಯಾನ್ ಬಾಲ್ಕನಿ ರಡ್ಡ್ ಗಿಡ ದೀತ ಐಕ್ ನೀರು ಪಾಡ್ದಿಜಿನ ನೆನೆಪಾಂಡು ರಡ್ಡ್ ಮೂಜಿ ದಿನ ಆಂಡ್ ನೀರು ಪಾಡಂದೆ ಅವು ನೆನೆಪಾಕಿ ನೆನೆ ಪಾಡ್ಬಿಡೋಡು ಜನ ಮಾತ್ರ ಪೋಪುಂಡು ಅಂಚ ಐಕ್ ಒಂಚೂರು ನೀರು ಪಾಡೊಡು ಇತ್ತೆ ಎಂತ ಎಂತ ನೀರು ಪಾಡಿ ದಿನಲ ಪಾಡ್ರೆಜ್ಜಿ ರಡ್ಡ್ ಮೂಜಿ ದಿನಕ್ ಪಾಡುನು ಉಂದು ಯಾನ್ ಕೊನೊದಿನ ಅವು ಗ್ರೋನೆ ಆವೊಂದಿಜ್ಜಿ ಐಕ್ ಸ ದುಂಬು ದೆತ್ತಿನ ಪಾಟುಡ್ದು ಮಲ್ಲ ಪಾಟ್ ಪಾಡ್ಯೆ ಉಂದೊಂಜಿ ಬೊಕ್ಕೊಂಜಿ ನಡ್ನೆ ತೊಟ್ಟುಡು ಯಾನ್ ಬೇತೆ ಎನ್ನ ಫ್ರೆಂಡ್ ಕೊರ್ತಿನ ಅಂಚಿದ ಉಂದುಲ ತೂಲೆ ನೆಟ್ಲ ಒಂಜಿ ಉಂಡು ಎನ್ನ ಫ್ರೆಂಡ್ ಕೊರ್ತಿನಿ ಊರು ಪೋನಾಗ ಕೊರ್ದು ಪೋದಿತ್ತೆರ್ ಅವು ಲಾಯ್ಕ್ ಆಂಡ್ ಮಾತ್ರ ಉಂದು ಲಾಯ್ಕ್ ಆಂಡ್ ಶೋಕ್ ಆಂಡ್ ಮಸ್ತ್ ಎಡ್ಡೆ ಆವೊಂದುಂಡು ಯಾನ್ ಕೊನೊತಿನ ಎಡ್ಡೆ ಆತಿಜಿ ನನ ಬೇತೆ ಪಾಟ್ ಪಾಡಿಯೆ ಒಂತೆ ಮಣ್ಣು ಪೂರ ಪಾಡ್ದು ತೂವೊಡು ನನ ಎಡ್ಡೆ ಆಪುಂಡು ಐಟ್ ಎಕ್ಸ್ಟ್ರಾ ಲೀಫ್ ಬೈದಿನ ಇಜ್ಜಿ ಉಂದಾಂಡ ಎಡ್ಡೆ ಆವೊಂದುಂಡು ರಡ್ಡ್ ಉಂಡು ಐಟ್ ಐಟ್ ಒಂತೆ ಕಿನ್ನಿಲ ಬರೊಂದುಂಡು ಪಂಡ ಐತ ಮುಂಗೆ ಬರೊಂದುಂಡು ಬೊಕ್ಕ ಉಂದು ತಿಲೆಗೆ ಉಂದು ಏನ ಪನ್ಪೆರ್ ಐಟ್ ಕೆಲವು ಬಗೆತ ಪೂರ ಉಂಡು ದಾಲ್ ಅವು ಅವು ಮೇರ್ ಮಸ್ತ್ ಸಮಯ ಉಂಡು ಮೇರ್ ಪಸೈದಿನಿ ಟ್ರೇಡ್ ಸೆಂಟರ್ಡ್ ಫುಡ್ ಫೆಸ್ಟಿವಲ್ ಇತ್ತನ ಅದ ಮಸ್ತ್ ಮಸ್ತ್ ಕೊರ್ದಿತ್ತೆ ಲಾಸ್ಟ್ ದಿನ ತಾನ್ ಮೇರ್ ಪೋಯಿನಿ ಅದ ಫ್ರೀ ಪೂರ ಸ್ಯಾಂಪಲ್ ದ ಪೂರ ಇತ್ತಿನ ಕೊರ್ದಿತ್ತೆರ್ ಮಸ್ತ್ ಪೂರ ಐಟಮ್ ಕೊರ್ದಿತ್ತೆರ್ ಜ್ಯೂಸು ಸಕ್ಕರೆ ಉಪ್ಪು ಮಸ್ತ್ ಬಗೆ ಇತ್ತುಂಡು ಅವೇನು ಯಾನ್ ಉಂದೆನ್ ಪಂಡೆ ಗ್ಲಾಸ್ ಇಪ್ಪುನು ಆಜಿ ಬಗೆತ ಉಂಡು ಯಾನ್ ಪಂಡೆ ಉಂದೆನ್ ಮಿಕ್ಸ್ ಮಲ್ತ್ ಕೈಪ್ ಮಲ್ಪೆ ಪಂಡೆ ಐಕ್ ಮೇರ್ ಬೊರ್ಚಿ ಟೇಬಲ್ದ ಮಿತ್ತ್ ದೀಲ ಶೋಕ್ ತೋಜುಂಡು ಪಂಡೆರ್ ಐಕ್ ಯಾನ್ ದೀತಿನಿ ಮುಲ್ಪ ಲಾಯ್ಕ್ ತೋಜುಂಡು ಇಜ್ಜಾಂಡ ಪೂರ ಮಿಕ್ಸ್ ಮಲ್ತ್ ಏನಾಲ ಕೈಪ್ ಮಲ್ಪೆರೆ ಆತು ಐಟ್ ಒಂಜಿ ಬೊಲ್ದು ಕಡಲೆ ಉಂಡು ಬೊಕ್ಕ ಒಂಜಿ ಕಪ್ಪು ಕಡಲೆ ಉಂಡು ಇತ್ತೆ ನಾವು ಉಂದು ಸೋಕೇಸನ್ ಪೂರ ಅಂತ ಕ್ಲೀನ್ ಮಲ್ತೊಲ್ಲೆ ಉಲೈಡ್ ಮಾತ ಮೊರನ್ ಮಲ್ತಿತ್ತೆ ಡಸ್ಟ್ ಪೂರ ಗೆತ್ತಿತ್ತೆ ಒಂದು ಗ್ಲಾಸ್ನ ಒಂಚೂರು ಕ್ಲೀನ್ ಮಲ್ತೊಂದು ಉಪ್ಪುಂಡು ಡಸ್ಟ್ ಪತ್ತೊಂದು ಉಪ್ಪುಂಡು. ಉಂದು ವೆಟ್ ಟಿಶ್ಯೂಡ್ ಒಚ್ಚುಂಡು ಉಂಡತ ಅವು ಪೊಡಿ ಪೊಡಿ ಪೌಡರ್ ದಕ್ಕ ಗ್ಲಾಸ್ ಪತ್ತುಂಡು ಅವು ಬೊಕ ವರ ಚಂಡಿಡ್ ಒಚ್ಚಿದ್ ಬೊಕರ ಡ್ರೈ ಇಟ್ಟು ಒಚ್ಚೊಡು ಅವು ಪೂರ ಟಿಶ್ಯೂಲ ಆವುಜಿ ಐಕ್ ಅವು ತೆಳುತ ಟಿಶ್ಯೂ ಬರ್ಪುಂಡು ಐಟ್ ಮಾತ್ರ ಒಂಚೂರು ಎಡ್ಡೆ ಆಪುಂಡು. ಗ್ಲಾಸ್ ಕ್ಲೀನ್ ಮಲ್ಪುನ ಇತ್ತುಂಡು ಕ್ಲೋತ್ ಅವು ಬೇತೆನ ಕ್ಲೋತ್ ಸಿಕ್ಕುಂಡು ಗ್ಲಾಸ್ ಕ್ಲೀನ್ ಮಲ್ಪೆರೆ ಐಟ್ ಮಾತ್ರ ಮಸ್ತ್ ಎಡ್ಡೆ ಆಪುಂಡು. ಉಂದೆನ್ ಟಿಶ್ಯೂಟೆ ಮಲ್ತೊಂದುಲ್ಲೆ ಮೇಲ್ ಮೇಲ್ ಒಂಚೂರು ಮಲ್ತೊಂದುಲ್ಲೆ. ಒಂದು ಒನ್ ಬೆಡ್ರೂಮ್ ಈತ್ ಮಾತ ಉಪ್ಪುಂಡು ಕ್ಲೀನ್ ಮಲ್ಪೆರೆ ಕಿನ್ನ ಕಿನ್ನ ಇಲ್ಲ ಐನ ಆಂಡ ಮಲ್ಲ ಮಲ್ಲ ಇಲ್ಲ ಆಂಡ ಏತ್ ಬಂಗ ಆಪುಂಡು ಎನ್ನುನೆ ಯಾನ್ ಮಲ್ಲ ಮಲ್ಲ ಇಲ್ಲೇ ಬೊಡ್ಚಿ ತೋಜುಂಡು ಉಂದು ಪೂರ ಬೇಲೆ ತೂವನ ಏತ್ ಸಾಮಾನು ಉಂಡು ಆತ್ ಬೇಲೆ ಜಾಸ್ತಿ ಬರ್ಪುಂಡು. ಅಂಚ ಉಂದು 1 BHK ಆತ ಎಂಕಲ್ನ ಆಂಡಲ ಏತ್ ಬರ್ಪುಂಡು ಡಸ್ಟ್ ಪೂರ ಗೆಪ್ಪೆರೆ. ಮುಲ್ಪ ಮೀನು ಮಸಾಲೆ ಪಾಡೊಲ್ಲೆ ಫ್ರೈ ಮನ್ಪೆರೆಗೆ ಜಿಂಜರ್ ಗಾರ್ಲಿಕ್ ಬೊಕ ಗ್ರೀನ್ ಚಿಲ್ಲಿದ ಪೇಸ್ಟ್ ಒಂಚೂರು ಚಿಲ್ಲಿ ಉಪ್ಪು ಮಂಜಲ್ ಒಂಚೂರು ಕ್ಯೂಮಿನ್ ಪೌಡರ್ ಬೊಕ ಕೊರಿಯಾಂಡರ್ ಪೌಡರ್ ಪಾಡ್ದು ಒಂಚೂರು ಲಿಂಬು ಪಾಡ್ದು ಮಿಕ್ಸ್ ಮಲ್ತ್ ಐಕ್ ಮಸಾಲ ರೆಂಕ ದೀವೊಡು. ಗ್ರೀನ್ ಒಂದು ಪೇಸ್ಟ್ ಮಲ್ತೊಂತೊಲೆಗೆ ಪಚ್ಚ ಪಚ್ಚ ತೋಜುಂಡು ಕಲರ್ ಶೋಕ್ ತೋಜುಂಡು ಐಕ್ ಗ್ರೀನ್ ಚಿಲ್ಲಿ ಪಾಡ್ದೆತ ಒಂಚ ಕಲರ್ ಶೋಕ್ ತೋಜೊಂದುಂಡು. ಮೀನುಗ್ ಒಂಚೂರು ಪುಳಿ ಜಾಸ್ತಿ ಆಂಡ ಲಾಯ್ಕ್ ಆಪುಂಡು ಫ್ರೈಕ್ ಮಾತ. ಮೀನುಗ್ ಪುಳಿ ಇಜ್ಜಿಡ ಎಡ್ಡೆ ಆಪಿನ ಇಜ್ಜಿ ಪುಳಿ ಪುಳಿ ಆಂಡ ಮಾತ್ರ ರಸಾಲ ಅಂಚನೆ ಉಂದು ಫ್ರೈಲ ಅಂಚನೆ ಪುಳಿ ಪುಳಿ ಆಂಡ ಮಾತ್ರ ಎಡ್ಡೆ ಆಪುಂಡು. ಹೋಟೆಲ್ಡೆಲ ನಂಗೆ ನಂಕೊಂಜಿ ಕಿನ್ನ ಪೀಸ್ ಕೊರ್ಪೆರತ ಲೆಮನ್ದ ಪೀಸ್. ಜಾಸ್ತಿ ಪುಳಿ ತಿನ್ಪಿನಾಗೆಲ್ಲ ಒಂಚೂರು ಪುಂಟ ಪುಂಟ ನೋಡು ಅವೇನು ಪುಳಿ ಲಿಂಬು ಪುಂಟುಂಡ ಪುಳಿ ಪುಳಿ ಆಪುಂಡು. ಉಂದು ಮದ್ಮಲ್ ಮೀನು ಮದ್ಮಲ್ ಮೀನು ಪನ್ಪೆರತ ಕೆಮ್ಮ ಐಟ್ ಒಂಜಿ ರಡ್ಡ್ ನಮೂನೆದ ಉಂಡಪ್ಪ ಕೆಂಪು ಕೆಂಪು ಮೀನು ರಡ್ಡ್ ನಮೂನೆ ಬರ್ಪ ಒಂಜೊಂಚೂರು ಸಪ್ರದ ಸೈಜ್ ಒಂಚೂರು ಅಗೆಲದ ಮಾತ್ರ ಎಡ್ಡೆ ಆಪುಂಡು ತಿನ್ರೆಗ್ ಮಾಸ ಮಾಸನೆತ ಲಾಯ್ಕ್ ಆಪುಂಡು ತಿನ್ರೆ. ಒಂಜಿ ರಡ್ಡ್ ಮಸಾಲೆ ಪಾಡ್ದ್ ದೀಯೆ. ತೇನು ಕಾಂಡೆದ ದೋಸೆನೆ ಯಾನ್ ಮಧ್ಯಾಹ್ನ ಒಣಸುಗು ಮಲ್ತೊಂದುಲ್ಲೆ ಗಂಜಿ ಉಂತುಜಿನಿ ಗಂಜಿ ಉನ್ಪುಜಿ ಉಂದು ದೋಸೆನೆ ತಿನೊಲ್ಲೆ ಉಂದು ಎಡ್ಡೆ ಆಪುಂಡು ದೋಸೆ. ಐಕ್ ಯಾನ್ ಒಣಸುಗು ಉಂದು ಒಂಜಿ ರಡ್ಡ್ ದೋಸೆ ಮಲ್ತುದು ಚಟ್ನಿ ಉಂಡು ಚಟ್ನಿ ತೊಟ್ಟು ತಿನೊಡು. ಉಂದು ಕರ್ಬದ ಕಾವೆಲ್ ತುಲೆಗೆ ಮಣ್ಣುದ ಕಾವೆಲ್ಡ್ ಲಾಯ್ಕ್ ಆಪುಂಡು ಅಂಚನೆ ನೆಟ್ಲ ಲಾಯ್ಕ್ ಆಪುಂಡು. ಕರ್ಬದ ಉಂದೆಟೆ ಮಲ್ಪುನೆ ಉಪ್ಪು ದೋಸೆ ಉಪ್ಪು ದೋಸೆ ಲೆಕ್ಕನೆ ಆಪುಂಡು. ಒಂಜಿ ರಡ್ಡ್ ದೋಸೆ ಮಲ್ತೆ ಇಂಚನೆ ಟೇಸ್ಟ್ಲ ಆಪುಂಡು ಅವು ತಿನರೆಗ್. ಒಂಜಿ ಚಟ್ನಿ ಪಾಡ್ದ್ ತಿನೊಲ್ಲೆ ಯಾನ್ ಫ್ರೈ ಮಲ್ತಿಜಿ ಫ್ರೈ ಬಯ್ಯಗೆ ದೀಯೆ ಯಾನ್ ಫ್ರೈ ಮಲ್ತಿಜಿ ಉಂದೆನೆ ತಿನೊಂದುಲ್ಲೆ ಉದಾಸೀನ ಆಂಡ್ ಎಂಕ್ ಒಂತೆ ಫ್ರೈ ಮಲ್ಪೆರೆ. ಬೊಕ ಬಯ್ಯಗ್ ಮೀನ್ದ ಫ್ರೈ ದೀತೆ ಬೊಕ ಮುಲ್ಪ ಯಾನ್ ಬಯ್ಯ ಸಾಸೇಜ್ ಮಲ್ತೊಂದುಲ್ಲೆ ಟಿಫಿನ್ಗ್ ಏನಲ ಬೋಡಾತ ನಂದು. ಐಕೊಂದು ಚಕ್ಕೆ ಲವಂಗ ಪೂರ ಪಾಡ್ದು ಎಣ್ಣೆಗ್ ನೀರುಳ್ಳಿ ಟೊಮೆಟೊ ಪೂರ ಪಾಡ್ದು ಒಂಚೂರು ಒಂಚೂರು ಮಂಜಲ್ ಪಾಡಿಯ ಬೊಕ ಪಾಡ್ದು ಲಾಯ್ಕ್ ಫ್ರೈ ಮಲ್ಪೊಡು ಒಂಚೂರು ನೀರು ಪಾಡೊಡು ಇಜ್ಜಾಂಡ ಕರಂಟು ಉಂಡತ ಬರ್ನ್ ಆಪುಂಡು ಒಂಚೂರು ನೀರು ಪಾಡ್ದು ಬಂದ್ ಮಲ್ತಿವೊಡು ಎಡ್ಡೆ ಫ್ರೈ ಮಲ್ಪೊಡು ಅವು ವಾಸನೆ ಐತ ಪಜ್ಜಿ ವಾಸನೆ ಪೋವನಟ್ಟ ಒಂಚೂರು ನೀರು ಜಾಸ್ತಿ ಪಾಡೊಲಿ ದಾಯೆ ಪಂಡ ಅವು ಬೊಕ ಸಾಸೇಜ್ ಪಾಡ್ಗಿನ ಮಸ್ತ್ ಡ್ರೈ ಆಪುಂಡು. ಅಂಚ ಲಾಯ್ಕ್ ಫ್ರೈ ಮಲ್ತುದು ಅಂತೆ ನೀರು ಪಾಡ್ದು ಒಂದು ಒಂಜಿ ಬಾಯ್ಲ್ ಬರ್ರೆ ದೀವೊಡು. ಒಂಜಿ ಒಂದು ಕೊದಿದಾಕಿನಿ ಯಾನ್ ಬೊಕ ಸಾಸೇಜ್ ಪಾಡಿಯೆ ಕಟ್ ಮಲ್ತಿತ್ತಿನ ಸಾಸೇಜಿನ ಪಾಡಿಯೆ. ತೊಟ್ಟೆಡ್ಡೆ ಮಿಕ್ಸ್ ಮಲ್ತುದು ಬೊಕ ಬಂದ್ ಮಲ್ತ್ ದೀವೊಡು ಅವು ಅಡೆಗೆ ಮಲ್ಲೆ ಮಲ್ಲೆ ಆಪುಂಡು ಅವು ಸಾಸೇಜ್ ಉಂದು ಡೌಕ್ಸ್ ಪಂಡುದು DOUX ಎಂಕುಲು ಕೊನಪಿನಿ ಡೌಕ್ಸ್ ಸಾಸೇಜ್ ಪಂಡುದು. ತೂಲೆ ಬಂದ್ ಮಲ್ತ್ ದೀಯೆ ಬಂದ್ ಮಲ್ತುದು ತೂಲೆಗೆ ಅವಸ್ಥೆ ತೂಲೆಗೆ ಬಂದ್ ಮಲ್ತುದು ಅವು ಬೆಯ್ಯಡನೊಂದು ಯಾನ್ ಪಿದಾಯಿ ಪೋದು ಮೊಬೈಲ್ ತೂವೊಂದು ಇತ್ತೀನಿ ಅವು ಅಡೆಗೆ ಕರೆಂಟ್ ಪೋಂಡು ಮೂಲೆ ಉಸೊಂಡ ಆಪಿನ ಇಜ್ಜಿ ಅವು ಬೇಗ ಆಪಿನ ಇಜ್ಜಿ ಒಂಚೂರು ಪಿದಾಯಿ ಪೋದು ಬತ್ತುಂಡ ಅಡೆಗೆ ಕರೆಂಟ್ ಪೋಪುಂಡು ತೂಲೆಗೆ. ಉಂದು ಪೂರ ಏನು ಮೊಬೈಲ್ದ ಎಫೆಕ್ಟ್ ಉಂದು. ಒಂಚೂರು ಪೊರ್ತು ಇತ್ತೆ ತೂದು ಬರ್ಪೆನ ಅಂದೀನಿ ಅವು ಅಡೆಗೆ ಕರೆಂಟ್ ಪೋಂಡು ನೀರು ಪೂರ ಆಜಿ ಪೋಂಡು ತೂಲೆಗೆ. ಏನ ಮಲ್ಪೆರೆ ಆವು ಬೊಕ ಅವೇನೆ ತಿನೊಡು ಜನಂತೆ ಗ್ರೇವಿ ಗ್ರೇವಿ ಉಪ್ಪುಂಡು. ನಮ್ಮ ಇತ್ತೆ ಬರ್ಪನ ಪಿದಾಯಿ ಪೋಂಡನೆ ಅತನೆ ಕರೆಂಟ್ ಪೋಪುಂಡು.